ಕುಂಜತ್ತೂರು ಸಮೀಪದ ಹಿಲ್ ಟಾಪ್ ದಲ್ಪ ಆಸ್ತಿ ವಿವಾದ ಸಂಬಂಧವೈನ ವಿಷಯ ನಡೆತಿನ ಪೆಟ್ಟು ಗಲಾಟೆಡ್ 18 ವರ್ಷ ಪ್ರಾಯದ +2 ವಿದ್ಯಾರ್ಥಿ ಜುಮೈಲಾ ಸ್ವಂತ ಅಮ್ಮೀರ್ನ ಕೈರಿದು ಚೂರಿ ಇರಿತರದು ಮರಣ ಐನ ಘಟನೆ ನಡೆತುಂಡು. ಆಸ್ತಿ ಬೊಕ್ಕ ಕೌಟುಂಬಿಕ ವಿಷಯ ಶುರುವೈನ ಗಲಾಟೆ ಕೊಲೆಡ್ ಅಂತ್ಯವೈನ ಘಟನೆ ತೆರಿದು ಇಡೀ ಊರೇ ಶಾಕುಡುಲ್ಲೇರು. ಕೊಲೆಗೆ ಕಾರಣವೈನ ಉಮರ್ ಫಾರೂಕ್ನ ಪೊಲೀಸ್ನಕಲು ಕಸ್ಟಡಿ ಹಿಡಿದೀತಿರು. ಪೊಲೀಸ್ ವರದಿ ಪ್ರಕಾರ ಆಸ್ತಿ ಸಂಬಂಧಿತ ವಿಷಯ ಭಾವೆ ಶೇಖ್ ಕುಂಜಿನೊಟ್ಟಿಗೂ ಒಂಜಿ ವಾರದಿಂಚಿ ಈ ವಿಷಯದ ಸಲುವಾದ ಎಲ್ಲ ರೀತಿಯ ಪಾತ್ರಗತೆ ನಡೆತದು ಬತ್ತಿಪ್ಪುಂಡು. ಸೋಮವಾರ ಬಯ್ಯ 6 ಗಂಟೆಗೆ ಆಸ್ತಿ ವಿವಾದದ ಗಲಾಟೆ ಜಾಸ್ತಿ ಆದ ಉಮರ್ ಫಾರೂಕ್ ಚೂರಿನ ಕೈಕದೆ ತಂದು ಶೇಖ್ ಕುಂಜಿನ ಮಿತಿ ಅಟ್ಯಾಕ್ ಮಲ್ಪೆರೆ ಬನ್ನಾಗ ಈ ಪೆಟ್ಟು ಗಲಾಟೆಯನ್ನು ಉಂತಾಯರೆ ನಡುಕು ಬರ್ಪಲ್. ಈ ಗಲಾಟೆಡ್ ಜುಮೈಲನ ಕೆಕ್ಕಿಲು ಬೊಕ್ಕ ಕಾರಿಗೆ ಪೆಟ್ಟಾಪುಂಡು. ಈ ಗಲಾಟೆದ ಸದ್ದುಗೂ ಬರಿತ ಇಲ್ಲದಕ್ಲು ಊರ್ದ ಜನಕ್ಲು ಮಾತ ಬರ್ಪೇರು. ಆತ ಪೊರ್ತನಾಗ ಜುಮೈಲಾ ನೆತ್ತೆರಡು ಮುರುಕುದಿಪ್ಪೋಲ್. ಊರ್ದಕ್ಲು ಸೇರಿದು ಜುಮೈಲಾ ಬೊಕ ಶೇಖ್ ಕುಂಜಿನ ಆಯ್ನಾತು ಬೇಗ ಹಾಸ್ಪಿಟಲ್ ಎತ್ತೊಂದು ಪೋಪೇರು. ಅಂಡ ಜುಮೈಲಾ ಮೃತಲಾದಿಪ್ಪೋಲ್. ಶೇಖ್ ಕುಂಜಿ ಆಳವೈನ ಗಾಯಡ್ ಎಮರ್ಜೆನ್ಸಿ ಡಿಪ್ಪೇರು. ಅಂಡ ಇನಿ ಶೇಖ್ ಕುಂಜಿ ಚಿಕಿತ್ಸೆ ಫಲಕಾರಿಯಾವಂದೆ ಮೃತರಾಪೇರು. ಗಲಾಟೆಗೆ ಉಪಯೋಗವಾಯಿನ ಚೂರಿನ ಇತ್ತೆ ಪೊಲೀಸ್ ವಶ ಮಲ್ತೊಂದೇರು. ಕೊಲೆಗಾರೆ ಉಮರ್ ಒಂದು ಡ್ರಗ್ ಅಡಿಕ್ಟ್ ಆದಿಪ್ಪನ ವ್ಯಕ್ತಿ ಪಂದು ಪೊಲೀಸ್ ಇನ್ವೆಸ್ಟಿಗೇಷನ್ ತೆರೆಯೊಂದೇರು. ಇತ್ತೆ 2 ಮೃತದೇಹನ ಪೋಸ್ಟ್ ಮಾರ್ಟಮ್ ಮಲ್ಪೆರೆ ತಾಲೂಕು ಹಾಸ್ಪಿಟಲ್ಗೆ ವರ್ಗಾವಣೆ ಮಲ್ತೇರು.